ನಿಕುಲು ಕೇನೊಂದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನಿಕುಲು ಕೇನೊಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ಭೂಮಿಯೊರೆಂಡಿಗೆ ಪುಂಚದ ಮಣ್ಣಾಂಡಗೆ ಸತ್ಯ ಧರ್ಮಗೂ ನ್ಯಾಯ ನೀತಿಗೂ ಈ ಮಣ್ಣು ಕಣ್ಣಾಂಡಗೆ. ನಮ್ಮ ಪುಟ್ಟುಗೂ ಆಯಿ ಅಮ್ಮಿ ಭೂಮಿ ಪುಟ್ಟುಗೂ ಬೆಮ್ಮೆಗೆ ಬೆನ್ನಿ ಬೇಲೆಗೂ ಇಂಬು ಕೊರ್ತು ಕಾಪು ನಾಯನೇ ದೈವಗೆ. ಕಾಡ ಪುರ್ಪಗೂ ತೋಡ ನೀಡಗು ಅಡ್ಕದಾಕು ಪಾಲೆಗು ನಂಬಿ ನಾಡಗು ಇಂಬು ತಿಕ್ಕು ಸತ್ಯ ದೈವದ ಮದಿಪುಗು. ಎನ್ನಡೆ ನಾಡನ ನಡೆ ನಾಡನ್ನಡೆ ನಾಡನ್ನನ ಪಂಪೆಗೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಟನ. ನಿಕುಲು ಕೇನೊಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ನನದುಂಬುಗು ಕರಪತ್ತಾವುನ ವಿಷಯಡು ಪಾತಿರುನಾರು ವಿವೇಕ್ ಬಿ ಶೆಟ್ಟಿ. ಮಾತಾ ತುಳುವ ಬಂಧುಲಿಗೆ ಯಾನ್ ವಿವೇಕ್ ಬಿ ಶೆಟ್ಟಿ ಮನ್ಪುರ ನಮಸ್ಕಾರ. ಕಡಲ ಪುಡಿಡ್ದು ಗಟ್ಟದ ತರೆಮುಟ್ಟ ಅಜತಿನಾಥ್ ಮುಗ್ಯಂದಿನ ತೆರಿನಾಥ್ ಉರಿ ಉನ್ನ ಮಲ್ಲ ಸರೌದ ಸಿರಿ ತುಪ್ಪೆ ಅವು ನಮ್ಮ ತುಳುನಾಡು. ತೆನ್ಕಾಯಿ ಮರ್ಗಿಲ್ಡು ಮಲಯಾಳ, ಬಡಕಾಯಿ ಮರ್ಗಿಲ್ಡು ಕನ್ನಡದ ಬೀಜು ಕಾಳಿದ ನಡುಟ್ಟುಲ. ನಮ್ಮ ಭಾಷೆನ ಉರಿತೊಂದು ಬತ್ತಿನ ಪೆರ್ಮೆ ನಮ್ಮ ತುಳುವೆರೆನ ಆಂಡಲ ಪಿರಿಯಾಕ್ಲಿನ ನಂಬುಳಿಗದ ಪಂಚಾಂಗದ ಮಿತ್ತು ಉಂತಿನ ತುಳುವ ಕಟ್ಟದ ಕೆಲವು ಆಚರಣೆಲು ಸುದ್ದಿದಾಂತೆ ಕಾಲದ ಅದೆತ್ತ ಉಲಯಿ ಮದೆಯಾದ ಕುಲ್ದಿನ ಮಾತ್ರ ಕೈಪೆ ಸತ್ಯ. ಇಂಚಿತ್ತಿನ ಆಚರಣೆಲಿಡೆ ಮದೆ ಆಯಿನ ಉಂಜಿ ಮಲ್ಲ ಪುಕ್ಕುದ ಆಚರಣೆ ಕರಪತ್ತಾವುನ ಕ್ರಮ. ತುಳುನಾಡದ ಆಚಾರ ವಿಚಾರುಳು ಪೊನ್ನಗ ಕುರಿನ ಮಾನಾದಿಗೆ ಮಲ್ಲವು. ಫಸಂತ್ರುನು ಪೊನ್ನ ರೂಪುಡು ತುಯಿನ ತುಳುವೆರೆ ಅರೆಗಾಲ ಮರಿಯಾಲದ ಸಂಧಿ ಕಾಲಡೆ ಭೂಮಿಯಪ್ಪಿನ ಮದಿಮಲಾದ ತುಯಿನಕಲು. ಮದಿಮಲಾಪುನು ಪುಂಜವಾಪುನು ಪನ್ಪಿನವು ಪೊನ್ನ ಜೀವನಡು ಉಂಜಿ ಮಾಮಲ್ಲ ಪಜ್ಜೆ ಆದುಂಡು. ಇಲ್ಲಡೆ ತಿಲ್ತು ನಲ್ತೊಂದಿತ್ತಿನ ಪೊನ್ನ ಮಗಲೆ ಮದಿಮಲಾಯಲು ಪನ್ಪಿನವು ತುಳುವಿರೆಗ ಆ ಕಾಲಡು ಭಾರಿ ಸಂತೋಷದ ಸೆಯ. ಪೂರಾ ಆಚರಣದ ಲೆಕ್ಕನೆ ಈ ಆಚರಣೆಡ್ಲ ಆಚರಣದ ರೀತಿ ಯಾ ಕಟ್ಟಡೆ ಜಾಗಿರ್ದ ಜಾಗಿಗೆ ಬೊಕ್ಕ ಜಾತಿ ಕಟ್ಟಿಗೆ ಸರಿಯಾದ ಪರಕ ಇತ್ತುಂಡಲ್ಲ. ಮೂಲ ಉದ್ದೇಶ ಬೊಕ ನಂಬುಳಿಗೆ ಒಂಜೇ ಆತುಂಡು. ಕರಪತ್ತಾವುನ ಲೇಸ್ತ ಪಿರವುಡು ಮುಖ್ಯವಾದೆ ಪೊಣ್ಣು ಪುಂಜವಾದೆ ಮದಿಮೆದ ಪ್ರಾಯಗೂ ಬೈದೂಲು ಪನ್ಪಿನ ಗೊತ್ತು ಮನ್ಪುನವು ಮಾತ್ರ ಅತ್ತಂದೆ ಪೊಣ್ಣನ ಮಾನಸಿಕವಾದ ಬೊಕ್ಕ ದೈಹಿಕವಾದ ದುಂಬದ ಜೀವನಗ ತಯಾರ ಮನ್ಪುನ ಮಲ್ಲ ಉದ್ದೇಶ ಇತ್ತಂಡೆ. ಕರಪತ್ತಾವುನು ನೀರ ಮದಿಮೆ ನೀರ ಬೆರತ ಬಂದಲಿಪ್ಪುನ ಈ ಆಚರಣೆ ಅಕ್ಲಕ್ಲೇನ ಅನುಕೂಲಗೂ ತಕ್ಕನಾದೆ ಗರ್ದಡ ನಡತೊಂದಿತ್ತಿನ ಒಂಜಿ ಲೇಸು. ಮದಿಮಲಾಯನ ಸುದ್ದಿ ತೆರಿನಿ ಪೊನ್ನಣ ಇಲ್ಲದಕ್ಕಲು ಶುದ್ಧ ಮನ್ಪುನ ಮಡ್ಡೆಲ್ದಿ ಪುಂಜುವಿಗೆ ಸುದ್ದಿ ಮುಟ್ಟವೊಂದಿತ್ತೇರು. ಮಡ್ಡೆಲ್ದಿ ಪುಂಜುವನ ಬಾಯಿಡ್ದು ನಾಲು ಗುತ್ತುದ ಅತ್ತನ ನಾಲು ಬರಿತ ಪುಂಜುವಿಗೆ ಸುದ್ದಿ ಮುಟ್ಟೊಂದಿತ್ತಂಡೆ. ಸುದ್ದಿ ತೇರಿನ ಗುತ್ತುದ ಯಾ ಇಲ್ಲದ ಪುಂಜುವುಲು ಮಡ್ಡೆಲ್ದಿ ಪುಂಜುವುಗು ಅವೆಕ್ ಬೋಡಾಯಿನ ಪಡಿಕೊರೊಂದು ಇತ್ತೇರು. ಬತ್ತಿನ ಪುಂಜುವುಲು ಪೊನ್ನಣ ತಾರದ ಮುದಿಲ್ಡು ಕುಲ್ಲಾದೆ ಗುವೆಲ್ದ ನೀರು ಒಯ್ತದೆ ಪೊನ್ನಣ ತರೆಕ್ ಮೈಪುನ ಕ್ರಮ ಮನ್ಪುವೆರು. ಅಂಚೆನೆ ಕ್ರಮವಾದ 40 ಕಳಸ ಅಮೆನೀರು ನೆಡ್ಡಿದಾಯಿನಿ ಅಮೆತ್ತ ಅದಕ್ಕೆ ಪೊನ್ನನು ಮಡ್ಡೆಲ್ದಿ ಪುಂಜೋಲು ತೊಂದು ಪೊಪ್ಪೇರು. ಇಂಚ 5-7ನೇ ದಿನತ್ತಾನೆ ಊರು ಕೀರಿ ಸೇರಾದೆ ಕರಪತ್ತಾವುನ ಕ್ರಮ ಶುರುವಾಪುಂಡು. ಆನೆ ಕಾಂಡೆ ಮದಿಮಾಲೆಗೆ ಹಿರಿಯಾಕಲು ದೈವದ ಪೂಜಿದ ನೀರು ಅತ್ತಂಡ ದೇವರ ನೀರು ತಲಿತಿ ಬೊಕ್ಕ ಮಡ್ಡೆಲ್ದಿ ಪುಂಜವು ತಲಿಪು ತಲಿತದೆ. ತಾರಾಯ್ದ ಪೇರು ಮಂಜೂಲು ಸೀಗೆ ಪೂಜಿದ ಮೀಪಾವೇರು. ಜಾಲ್ದೆ ಎದುರು ಉಜ್ಜೇರು ಪತದೆ 4 ಮರ್ಗಿಲೆ ಚೌಕಾಕಾರದ ಮಂಡಲನು ಜೇಡಿ ಮಣ್ಣು ಅತ್ತನ ಬಸ್ಮೋಡು ಬುಡ್ಪಾದೆ ಅವೆತ್ತ ನಡುಟು ಬಿತ್ತದ ಬಾರ್ದ ಕುರುಂಟು ದೀಪೇರು. ಅವೆತ್ತ ಮಿತ್ತು 5, 7, 9 ಇಂಚ ಇಡೀ ತಾರಾಯಿನ ಕಿರ್ಚಿ ಕಟ್ಟದೆ ದೀಪೇರು. ಅವೆತ್ತ ಮಿತ್ತು ಸಕನಂದದಲ್ಲೇ ಪಾಡುವೆರು. ಕಳಸದ ನೀರು ಬಚ್ಚಿರೆ ಬಜ್ಜೇಯಿ ಕುಕ್ಕುದ ತಪ್ಪು ಪಾಡ್ದು 4 ಕಲಸುನು ನಾಲಿಲ್ಲದ ಪುಂಜವಿಡ ಮಂಡಲದ 4 ಮೂಲೆಡು ದೀಪವೇರು. ಪೊಸ ಕುಂಟು ತುತ್ತದೆ ಬಂಗಾರಡ ಸಿಂಗಾರ ಮಂತಿನ ಮದಿಮಾಲೆನೆ ಗುರ್ಕಾಡ್ದಿ ಪುಂಜವು ಬಾರ್ದ ಕುರುಂಟುಡು ಕುಲ್ಲಾದೆ ಪೊನ್ನ ಜೀವನದ ಸುರುತ್ತ ಪಿಂಗಾರದ ಪುರ್ಪ ಮುಡಿಪುವೇರು. ತುಳುವ ಕಟ್ಟದ ಪ್ರಕಾರ ಪುಂಜು ಆ ಒಂದು ಪಿಂಗಾರ ಮುಡಿಪುನ ನಿಷೇಧ ಇತ್ತಂಡು. ಮುಂಡು ಮುಕ್ಕಾಲಿಗಿಡು ಸಾನಾದಿಗೆ ಅರ್ಲಾವೇರು. 4 ಮೂಲಿರ್ದು ನಾಲಿಲ್ಲದ ಪುಂಜೋರು ಕಲಸಡೆ ಇತಿನ ನೀರ್ನ ಕುಕ್ಕುದ ತಪ್ಪುಡು ಮದಿಮಲ್ಲ ಮಿತ್ತ ತಲಿಪುವೇರು. ಪೊಣ್ಣಾಗ ಪದ ಪಂದು ಆರತಿ ತಿರ್ಪುವೇರು. ಬತ್ತಿ ಬಿನ್ನಿರು ದೇಸೆ ಪಾರಾದು ಕಂಚಿ ತಿಪ್ಪೇರು. ಅವೆಡ್ದು ಬೊಕ್ಕ ಮದಿಮಾಲಿನ ಕೈಪತ್ತೊಂದು ಪೀರು ಬರ್ಪಿನ ಮರ ತಾರೆ ತುಳಸಿ ಕಟ್ಟೆಗೆ ನೀರು ಮೈಪ್ಪವೇರು.
ಕಬುಲ್ತಿ ಪೆತ್ತ ಅಡ್ಕಳದ ನುಪ್ಪುದ ಕರ ಮುಟ್ಟಾವು ನಡೆಗೆ ಕರ ಪತ್ತಾವುನ ಕ್ರಮ ಮುಗ್ಯುಂಡು. ಬತ್ತಿನ ಬಿನ್ನೆರೆಗೆ ಒನಸ್ ಆಯ್ನಿಡ್ದ ಬೊಕ್ಕ ಕುರುಂಟುಡು ಬಾರು ದುಂಬಗು ಬಿತ್ತರ ದಿಪ್ಪೆರು. ಕೆರ್ಚಿದ ತಾರಾಯ್ದ ದೈ ಮನ್ಪುವೆರು. ಆನಿಡ್ದ ಬೊಕ್ಕ ಪೊಣ್ಣನು ಅಪ್ಪೆನ ಅಪ್ಪೆ ಇಲ್ಲಡೆ ಪಂಡ ತಮ್ಮಲಿನ ಕೈತಲ್ಲಿ ಕಡಪಾದು ಒಂಜಿ ತಿಂಗೊಲ್ದ ಪೊರ್ತುಡು ಬಜಿಲು ಬನ್ನಂಗಾಯಿ ಮೆತ್ತೆ ವಾಳೆ ಬೆಲ್ಲ ನೀಟ್ ಅಕ್ಲಕ್ಲಿನ ಅನುಕೂಲಕ್ಕೂ ತಕ್ಕದಾದ ಮದಿಮಾಲ ಸಾಂಕುನ ಕ್ರಮ ಇತ್ತಂಡೆ. ಜಗತ್ತಿಡು ಮಲ್ಲ ಮೌಖಿಕ ಮಹಾಕಾವ್ಯರುಡು ಒಂಜಾಯಿನ ಸಿರಿಪಾರ್ದನದ ರಡ್ಡನೇ ಭಾಗಡು ಮುಖ್ಯವೈನ ಗಿಂಡ ನೀರ ಪೆರತದ ಭಾಗ ಭಾರಿ ವಿಸ್ತಾರವಾದ ಉಂಡು. ಇಂಚೆನೆ ಸಮೃದ್ಧಿದ ಸಂಕೇತವಾದ ನಡತೊಂದು ಇತ್ತಿನ ಈ ಕ್ರಮ ಬದಲಾಯಿನ ಕಾಲಘಟ್ಟಡು ತೇಲ್ಯದ ಎದುರುಡು ತಲಿಪುದ ಕಲಸಗೂ ಬದದು ಮುತುದುಂಡು ಎನ್ನ ಪಾತ್ರೆಗೂ ಕಿಬಿಯಾಯಿನ ಮಾತ್ರೆಗಳು ಸೊಲ್ಮೆನ ಸಂದ ಒಂದು ಜೈತುಳನಾಡು.